ಎನ್ನ ಊರ್ದಕಲೆಗ್ ಮಾತೆರೆಗ್ಲ ಭಾನುಮತಿ ಶೆಟ್ಟಿನ ನಮಸ್ಕಾರ ಸೊಲ್ಮೆಲು. ಏಪದ ಲೆಕ್ಕನೆ ಇಕುಲು ಎಂಚ ಉಲ್ಲರ್? ಯಾನ್ ಇತ್ತೆ ಇನಿ ಸೋಮವಾರತೆ ಅಂಚ ಐತಾರ ಪೋಂಡು ಸೋಮವಾರ ಬತ್ತುಂಡು ಅಂದ್ ಯಾನ್ ಎನ್ನೆ ನಮ್ಮ ಜೋಕುಲು ಉಲ್ಲೆರತ್ತ ನಮ್ಮ ಇರೆಲ್ಲ ಬಿಟ್ಟೆಲು ಅಗಲೆಗೊಂಜಿ ಬರ್ಗರ್ ಮಲ್ತ್ ಕೊರ್ಕ ಬಂದ್ ಒಯ್ತಾ ಕೋರಿದ ಐಕ್ ಬೋಡು ಕೋರಿ ತುಲೆ ಒಂದು ಈತ್ ಮಲ್ಲ ಒಂಜಿ ಉಂದೆತ್ತ ಕೋರಿದ ಮಾಸ ಏತ್ ಮಲ್ಲ ಬೊಕ ನವಿನ ತುಂಡು ಮಲ್ಪುನ ಪಂದ್ ಕೊರ್ಪೆ ನಿಕಲೆಗ್ ಎಂಚೆಂಚಿನ ಬೋಡು ಪನ್ಪೆ ಬೊಕ್ಕ ಒಂತೆ ಉಂದು ಮೈದಾ ಪಂಡ ಮೈದಾದ ಪೊಡಿ ಐಕ್ ಒಂಜಿ ಯಾನ್ ತೆತ್ತಿದೆ ತೊಂದೆ ಬೊಕ್ಕ ತುಲೆ ಎಂತ ದೆರ್ಪುಜಿ ಸೊ ಒಂದು ತುಲೆ ಉಪ್ಪು ಒಂಜಿ ಚಮಚ ಅರ್ಧ ಚಮಚ ಒಂದು ಮಂಜೊಲು ಬೊಕ್ಕ ಒಂಜಿ ಚಮಚ ಒಂದು ಮುಂಚಿದ ಪೊಡಿ ಅವುಲ ಮಸ್ತ್ ಖಾರದತ್ತು ಐತ ಒಂಜಿ ಬಣ್ಣ ಬರ್ರೆ ಐಕ್ ಬಂದೆ ಬೊಕ್ಕ ಜೋಕುಲೆಗ್ ಖಾರ ತಿನ್ಪುಜೆರ್ಡ ಒಂಜಿ ಮಲ್ಪೊಡ್ಚಿ ಯಾನ್ ಕಾಯಿ ಮುಂಚಿ ಎಂಚಿನಲ ಪಾಡ್ದಿಜ್ಜಿ ನೆಕ್ ಅಂದ್ ಯಾನ್ ತೆತ್ತಿ ಪಂಡೆನ ಒಂಜಿ ತೆತ್ತಿ ಬೋಡು ಬೊಕ್ಕ ಎಣ್ಣೆ ಬೋಡು ಬೊಕ್ಕ ಐಕ್ ಒಂದು ಗೊತ್ತುಂಡತ್ತ ನಿಕಲೆಗ್ ಮತ್ತು ಇಂಗ್ಲೀಷ್ ಪನ್ಪೆರ್ ಬರ್ಗರ್ ಪಂದ್ ಯಾನ್ ಪನ್ಪೆ ಎಂಚಿನವ ನೋಡು ನೆಕ್ ಬ್ರೆಡ್ ಪನ್ಕ ದಾದ ಆಲ್ಪುನು ಕೆಲವು ಮಾತ ಪಂಡ್ರನೇ ಆಪುಜಿ ಎಂಚಿನ ಪಂದ್ ಬೊಕ್ಕ ಐಕ್ ಉಂದು ಯಾನ್ ಕೆಚಪ್ದ ಒಂಜಿ ಒಂದು ಬಾಟ್ಲ್ ಉಂಡು ಅವಿನ್ಗೆ ತೊಂದೆ ಬೊಕ್ಕ ಐಕ್ ಒಂಜಿ ಮಾಯನೇಸ್ ಉಂದು ಇಜ್ಜಿಡ ನಿಕುಲು ಬಟರ್ ಪಾಡ್ಲೆ ಬೆಣ್ಣೆ ಬೆಣ್ಣೆ ಉಪ್ಪುನತ ಅವೆನ್ ಪಾಡೊಲಿ ಬೊಕ್ಕ ಒಂತೆ ನೀರು ಬೋಡು. ಯಾನಿತ್ತೆ ಕೋರಿ ತುಂಡು ಮಲ್ತುದು ಈ ಬೋಗುಣಿಗ್ ಪಾಡುವೆ. ಉಂದೆಕಿತ್ತೆ ಮೈದಾ ಪಾಡಿಯೆ ಬೊಕ್ಕ ಉಪ್ಪು ಪಾಡಿಯೆ ಮುಂಚಿ ಪಾಡಿಯೆ ಮಂಜೊಲು ಪಾಡಿಯೆ ಬೊಕ್ಕ ತೆತ್ತಿ ಪಾಡಿಯೆ ಉಂದೆನ್ ಅಂಚಿಡ್ದ್ ದೀಪೆ ಬೊಕ್ಕ ನಿಕಲೆಗ್ ಉಂದು ಮಲ್ಪುನಗ ಉಂದು ತೂಲ ಉಂದು ತೆಕ್ಕರೆ ತೆಕ್ಕರೆ ಬೊಕ್ಕ ನೀರುಳ್ಳಿ ಕೆಂಪುದ ನೀರುಳ್ಳಿ ಉಂದೆತ ಇಂಚ ಮಲ್ಪುನಗ ತೂಲ ಇಂಚ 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 ಆಪುಂಡು ಉಂದೆತ ಲೆಕ್ಕ ಇಂಚಿನ ಪನ್ಪೆರ್ ರಿಂಗ್ ಅಂಚನೆ ಉಂದು ಮುಲ್ಪದ ಮುಲ್ಪ ತಿಕ್ಕುಂಡು ಸಲಾಡ್ ಸಲಾಡ್ ಅವೆ ಉಂದೆಕ್ ಐಸ್ ಬೆರ್ಗ್ ಸಲಾಡ್ ಪನ್ಪೆರ್ ಆಂಡ ಬೇತೆ ಸ ಬೇತೆ ನಮೂನೆದಲ ಸಲಾಡ್ದ ಇರೆ ತಿಕ್ಕುಂಡು ಅಂಚ ಅವೆನ್ ಬೊಕ್ಕ ಪಾಡ್ರೆ ಉಂಡು ಬರ್ಗರ್ಗ್ ಪಂಡ ತೂಕ ನಮ ಜೋಕುಲೆ ನಿಕುಲು ಉಂಡತ ಅಟಿಲ್ ಮಲ್ಪರೆ ಕಲ್ಪುಲೆ ಇತ್ತೆ ಯಾನ್ ನಿಕಲ್ನ ಉಂದೆಕ್ ಉದ್ದೇಶ ಪಂಡ ನಮ್ಮ ಜವಣೆರ್ ನಮ್ಮ ಜೋಕುಲು ನಮ್ಮ ನನೊಂಜಿ ಜನಾಂಗ ಅಕುಲು ನಮ್ ಮುಲ್ಪ ಪಂಡ ನಮ ತುಳು ಪಾತೆರೊಡು ನಮ್ಮ ಭಾಷೆನ್ ಒರಿಪಾದ್ ಪೋಡು ನಿಕಲ್ನ ಪಪ್ಪ ಅಮ್ಮನ ಭಾಷೆನ್ ಒರಿಪಾದ್ ಪೋಲೆ ಪಂಡ ಕಲ್ಪುಲೆ ಕೆಲವರೆಗ್ ಎಂಚಿನಲ ಗೊತ್ತುಪ್ಪುಜಿ ಉಂದು ಎಂಚ ಉಂದೆನ್ ತುಂಡು ಮಲ್ಪೊಡು ನೀರುಳ್ಳಿ ಎಂಚ ತುಂಡು ಮಲ್ಪುನು ಐಟ್ ಕಣ್ಣುಡು ಮಸ್ತ್ ನೀರು ಬರ್ಪುನು ಆಂಡಲ ಅವೆನ್ ನೀರುಗು ಪಾಡ್ದ್ ಬೊಕ್ಕ ತುಂಡು ಮಲ್ಪುಲೆ ಅದಗ ಎಚ್ಚ ಕಣ್ಣುಡು ನೀರು ಬರ್ಪುಜಿ ಬೊಕ್ಕ ಉಂದು ಚಾಕ್ ಚಾ ಎಂಚ ಮಲ್ಪುನು ಕೆಲವೆರ್ ಎಲ್ಯ ಜೋಕುಲು ಮಾತ ಪೋಡ್ಚಿ ಅಂಚತ್ತ ಪಂಡ ತೂಲೆ ಅಮ್ಮನಕುಲು ಮಲ್ಪುನಗ ಎಂಚಿನ ಪೂರ ಪಾಡುವೆರ್ ಅಲ್ಲ ಎನ್ನ ಅಮ್ಮ ಹೆಚ್ಚ ಎನನ್ ಬುಡ್ತುಜೆರ್ ಎಂಚಿನ ಮಲ್ಪರೆ ಆಂಡ ತೂದೆ ಯಾನ್ ತೂತೆ ಅವು ಮಂಡೆಡ್ ದೀತೆ ಅಂಚ ಕಲ್ಪುನು ಅವು ಬೊಕ ಎಂಚಿನಲ ಜೊ ಎನ್ನ ಎಂಕ್ ಊರ್ದ ಲೆಕ್ಕನೇ ಮಲ್ಪರೆ ಮುಲ್ಪ ಆಪುಜಿ ಎಂಕ್ ಯಾನ್ ಎಂಚ ಎಂಕ್ ಎನ್ನಡ ದಾದ ಉಂಡು ಅವೆನ್ ಯಾನ್ ಮಲ್ಪುವೆ ನಿಕಲೆಗ್ ಅಂದ್ ಅಂಚನೆ ಇತ್ತೆ ಬರ್ಗರ್ ಮಲ್ಪುಗ ಜೋಕುಲೆಗ್ ಒಂಚೂರು ಖುಷಿ ಆಪುಂಡತ ಅವುಲ ಬೇತೆ ತಿನ್ಕ ಪಂದ್ ಆಂಡ ಇಲ್ಲಡ್ ಮಲ್ತುದೆ ತಿನ್ಲೆ ನಿಕುಲು ಕಲ್ಪುಲೆ ಉಂದೆನ್ ಪೂರ ಮಲ್ಪರೆ ಎಂಚಿನ ಹೆಚ್ಚ ಸಾಮಾನ್ ದಾಲ ಬೊಡ್ಚಿ ಕೆಲವು ಸರ್ತಿ ಉಂದು ಪೂರ ಇಜ್ಜಿಡ ಬೇತೆನ್ ತೂಲೆ ಎಂಚಿನ ಉಂಡು ನಿಕಲೆಗ್ ಎಂಚ ಖುಷಿ ಆಪುಂಡು ಅಂಚ ಮಲ್ಪುಲೆ ಮಲ್ಪರೆ ಕಲ್ಪುಲೆ ಆತೆ ತುಳು ಪಾತೆರ್ಲೆ. ಯಾನಿತ್ತೆ ಉಂದೆಟ್ ಎಣ್ಣೆ ಬೆಚ್ಚ ಮಲ್ದೆ ತೂಲೆ ಯಾನ್ ಅವೇ ಉಂದು ಎಣ್ಣೆ ಜೋಕುಲು ಪೂರ ಎಣ್ಣೆ ಮಾತ ಉಂದು ಕೊದ್ಯಾನಗ ಜಾಗ್ರತೆ. ಅವೇ ಒಂದಿತ್ತೆ ಒಂತೆ ಹದಾ ಬೆಚ್ಚಡ್ ದೀವೊಡು ಇಜಿಡ ಅವು ಒಂದು ಕೋರಿದ ತುಂಡು ಕರಂಟುಂಡು ಐಕತ್ರ ಒಂಚೂರು ಹದಾ ಬೆಚ್ಚೋಡು ದೀತೆ ಯಾನು ಆವಡು. ಸೊ ಒಂದಿತ್ತೆ ಕಾಂಡು ಯಾನು ಪಾಡುವೆ ಒಂದು ನಿಕಲಿಗೆ ಜೋಕ್ಲೆಗ್ ಮಲ್ಲ ಕಡೆಗ್ಲ ಆಪುಂಡು ಖಾರ ತಿನ್ನಲಿನ ಕಡೆಗ್ ಖಾರ ಬೋಡ್ತುಂಡ ಖಾರ ಅಂತ ಪಾಡ್ಲಿ. ಪೂರ ಪಾಟ್ ಬುತ್ತೆ ಅದಾದ ಅಲ್ಪ ಒಂತೆ ಅಲ್ಪ ಎಂಕಲ ಬೋಡತ್ತ ಇಂಕೊಂತೆ ಖಾರ ಬೋಡು ಖಾರ ಬೋಡು ಏಕತ್ರ ಯಾನು ಅಂತೆ ಖಾರ ಅಂಚ ಕೀಪೆ ಮೆಂತೆ ದೀಪೆ. ಒಂಚೂರು ಅವೇನು ತುಲೆ ಒಂದೇಕ್ ಒಂದೇಟ್ ಇಂಗ್ಲೀಷಿಡ್ ನಗೇಟ್ ಪನ್ಪೇರತ ಅಂಚ ಪನ್ಪೇರು ನಗೇಟ್ ಬರ್ಗರ್ ಪಂದ್ ನಮ್ಮದಾದ ಪನ್ಕ ಕೋರಿದ ತುಂಡುದ ಬರ್ಗರ್ ಕೊಂಚ ಪುದರ್ ದೀಲೆ ನಿಕುಲು ತೂಕ ಕಮೆಂಟೆಡ್ ಪಾಡ್ಲೆ ಎಂಚಿನ ಪನೋಡು ಪಂಡು ಅಮ್ಮನ ಕಲ್ಡಪುರ ಖೇನ್ ಬೊಕ ಆಯ್ತ ಪುದರ್ ಅವೇ ಪನ್ಪುಗ ದಾಯೆಗ್ ನಮ್ಮ ಪೂರ ಇಂಗ್ಲೀಷ್ ಬೊಕ್ಕದ ಮಾತ ಉಂದು ಮಲ್ಪುನು ಯಾನ್ಲ ತೂಪೆ ಎಂಕಿತ್ತೆ ಮಂಡೆಗ್ ಪೋಪುಜಿ ಇಂತೊಲ ಒಂಜಿ ಮೀನ್ದ ಲೆಕ್ಕ ಆಂಡ್ ತೊಲೆ ಒಂದು ತುಂಡು ಒಂದಂತ ಬೇಯೋಡು ಐಕಾತ್ರ ಯಾನು ಎಲ್ಯ ತೂಟು ದೀತೆ ತುಲೆ ಒಂದು ಕಾಯೊಂದು ಬತ್ತುಂಡು ಕಾಯನ್ ತುಲೆ ದೆಪ್ಪುಗವೇನು ಯಾನಿತ್ತೇವು ನೀನು ದೆಪ್ಪುವೆ ಎಂತ ಎಂತ ಕೈ ತಲಡ್ದು ತೋಲೆ ಒಂದು ನಿಮಿಷ ಇಲ್ಲ ಒಂಚೂರು ಮಲ್ನಾಂಡು ಒಂಚೂರು ಎಲೆ ಮಲ್ಪ ಚೂರು ಮಲ್ಲಾಂಡು ಮಲ್ಲಜ್ಜಿ ಅಂಡಲ ಮತ್ತು ಬರ್ಗರ್ಗೆ ಪಾಡ್ನಾಗ ಚೂರು ಮಲ್ಲಾಂಡು ನಾನು ಕುಡೊಂಜಿಟ್ಟು ಇನ್ನೊಂಚೂರು ಎಲ್ಲಿ ಮಲ್ತೆ ತುಲೆ ಒಂದು ಪಂಡ ಇಂಚ ಒಂಚೂರು ತೆಲ್ಪು ಪೂರ ಪಾಡ್ದು ಕಲೆಗೆ ಮಲ್ಪ ಎಂಕ್ ಇಜ್ಜಿ ದಾದ ಆಲ್ಪುನು ಎಂಕ್ ಇಜ್ಜಿ ದಾದ ಆಲ್ಪುನು ನಿಕುಲು ಮಲ್ತ ಕಡಪುಡ್ಲೆ ಇಂಕವಾ ನಿಕುಲು ಮಲ್ತ ಕಡಪುಡ್ಲೆ ಮಂಚ ಹೊಡ್ತಲೆ ಮಂಚ ಅಂಡ ಆ ಬರ್ಗರ್ಡ್ ಶೋಕುಡು ಬರ್ಪುಂಡು ನಾನು ಎಕ್ಕಡೆ ಒಂಚೂರು ಆಲೋಚನೆ ಮಲ್ತಿಜ್ಜಿ ಅಂಡ ನಿಕುಲು ಇಂಚೆನೆ ಅಲ್ಪಿ ತೂಲ ಇತ್ತೆ ಕಾಯ್ಡು ಯಾನಿತ್ತೆ ಒಂದು ಅವು ಪೂರ ಆಂಡ್ ಕೋರಿದ ಕೈದಿನ ಒಂದು ಬ್ರೆಡ್ ಈತ್ ಮಲ್ಲ ಉಂದೆಕ್ ಹ್ಯಾಮ್ ಬರ್ಗರ್ ಪನ್ಪೇರು ಪಂಡ ಹ್ಯಾಮ್ ಬರ್ಗರ್ದ ಬ್ರೆಡ್ ಒಂದು ನಮ್ಮ ಊರುಡು ಬನ್ಸ್ ಪೂರ ತಿಕ್ಕುಂಡತ್ತ ಅವೇನು ನಿಕುಲು ಉಂದು ಮಲ್ಪುಲೆ ಅವೇನು ಯಾನ್ ಇಂಚ ಕಟ್ ತುಂಡು ಮಲ್ತದು ಪಂಡ ಅರ್ಧೋಡು ತುಲೆ ಇಂಚ ಇಂಚ ಒಂಚೂರು ಉಂದಾಂಡು ಉಂದೇನು ಉಂದೇನು ತುಲೆ ಮುಲ್ಪ ಟೋಸ್ಟರ್ಗೆ ಪಾಡುವೆ ಟೋಸ್ಟರ್ ಇಜ್ಜಿಡ ಮಿನಿ ಉಂದೇಟ್ ಕಾವಲಿ ಉಂಡತ ಕಾವಲಿಡು ಅಡೆಗೆ ಹೆಚ್ಚ ಎಣ್ಣೆ ಪಾಡೋಡು ಪಂದಿಜ್ಜಿ ಅವೇನು ಮಲ್ಪೊಲಿ. ಇತ್ತೆ ಉಂದೆನ್ ಮುಲ್ಪ ಉಂದುಂಡು ಬಟ್ ಒಂದು ಅವೇನು ತಿರ್ತ್ ಪಾಡುವೆ ಟೋಸ್ಟ್ ಮಲ್ಪೆ ತೂಕ ಎಂಚ ಆಪುಂಡು ಪಂಡುದು. ಇತ್ತೆ ಉಂದು ಟೋಸ್ಟ್ ಮಲ್ದಿನ. ಸೊ ಯಾನಿತ್ತೆ ಉಂದೆಟ್ ಕೆಚಪ್ಗೆ ತೊಂದೆ ಕೆಚಪ್ ಉಂಡತ ಐಕ್ ಯಾನ್ ಎಣ್ಣೆ ನಮ್ಮನೆ ಒಂಚೂರು ಮಸಾಲೆ ಪಾಡ್ಗ ಪಂಡುದು. ಐಕ್ ಒಂಚೂರು ಮಂಜೊಲ್ದ ಪೊಡಿ, ಒಂಚೂರು ಬೊಕ ಒಂಚೂರು ಒಂದು ಗರಂ ಮಸಾಲ. ಗರಂ ಮಸಾಲ ಪಂಡ ಐಟ್ ಉಂದು ಪೂರ ಉಪ್ಪುಂಡು ನಮ್ಮ ತೆಕ್ಕೆ ಬೊಕ್ಕ ಒಂದು ಲವಂಗ ಬೊಕ್ಕ ಉಂದು ಎಂಚಿನ ಉಪ್ಪುಂಡು ಯಾ ಒಂದು ನಮ್ಮ ಏಲಕ್ಕಿ ಪೂರ ಉಪ್ಪುಂಡು. ಮಸ್ತ್ ಸಾಮಾನು ಪೂರ ಪಾಡ್ದು ಅವೇನು ಒಂದು ಒಂದು ಮಲ್ಪುವೆರ್. ಕೊತ್ತಂಬರಿ ಜೀರಿಗೆ ಎಲ್ಲ ಪಾಡುವೆರ್. ಅಂಡ ಒಂದು ಗರಂ ಮಸಾಲ ಪೂರ ಮಾತ ಇತ್ತಿನ ಕಡೆಗೆ ನಾನು ಮಲ್ತು ತೋಜಾವೆ ಗರಂ ಮಸಾಲ. ಒಂಚೂರು ಒಂಜಿ ಚಿಟಿಕೆ ಉಪ್ಪು ಪಡಿ ಉನೇನು ಇತ್ತೆ ಕಲಡ್ಡಾವೆ ಉನೇನು ಉಂದೇಕ್ ಮುಲ್ಪ ಉನೇನು ಪೂರ ಈ ಸಾಸೇಜಿಗೆ ಪಾಡುವೆರ್. ಪಂಡ ನಮ್ಮ ಇಲ್ಲಡೆ ಮಾತ್ರ ಉಂದೇನು ಇತ್ತೆ ಟೊಮೆಟೊ ಉಂಡತ ಟೊಮೆಟೊನು ತುಂಡು ಮಲ್ತದು ಉಂದೆಟ್ ಮಿಕ್ಸರ್ ಪಾಡ್ದು ಅವೇನು ಇಂಚನೆ ಮಲ್ಪೊಲಿ ಪೇಸ್ಟ್ ಮಲ್ತದು. ತೊಲೆ ಒಂದು ಇತ್ತೆ ಯಾಂದಾದ ಮಲ್ಪುವೆ ಉಂದೇಕ್ ಏ ಕಾಯ್ದು ಪೋಯ್ಚತ್ತ ಮಸ್ತ್ ಬೆಚ್ಚಪ್ಪುಂಡು ಚೂರು ಮಲ್ಲ ಹೆಚ್ಚಿ ಒಂಚೂರು ದಾರ ಹೆಚ್ಚಿ ತೂಲೆ. ಉಂದೇನು ಒಂದು ಮೈನೇಜ್ ಇಜ್ಜಿಡ ನಮ್ಮ ಬೆಣ್ಣೆ ಪಾಡ್ಲಿ ನಿಕುಲು. ರಡ್ಡ್ ಬದಿಕ್ಲ ಪಾಡುವೆ ಯಾನ್ ಒಂದು ಮಯೋನೀಸ್ ಅವೇನು ಒಂಜಿ ಉಂದೆಟ್ ತುಲೆ ನೆಟ್ ಪಲ್ಪ ಅವೇನು ಐಕ್ ಅಂಚೆನೆ ತುಲೆ ಇಂಚ ರಡ್ಡ್ ಬದಿಕ್ಲ ಪಾಡುದು ಐಡ್ದ್ ಬೊಕ್ಕ ಐಕ್ ದಾದ ಮಲ್ಪೆ ತೋಲೆ. ಮುಲ್ಪ ಸಲಾಡ್ ಉಂಡತ ಸಲಾಡ್ ದೆತ್ತ್ ದೀತಿನ ಐತ ಇರೆ ಮುಲ್ಪ ಇರೆ ಪಾಡ್ಗ ಸುರುಟು ಇಚ್ಚ ಬಡ್ಚಿ ಒಂದು ಬೊಕ್ಕ ಒಂದು ತೆಕ್ಕರೆ ರಡ್ಡ್ ಯಾವು ಯಾವು ಒಡೆಮೆ ಬಲ್ಪೊ ರಾಜೇಶ್ ಖನ್ನಾ. ಸೊ ಬೊಕ್ಕ ಒಂದು ನೀರುಳ್ಳಿ ಉಂಡತ ಇಂಚ ಓಕೆ ಅವು ಆಂಡ್ ಇತ್ತೆ ದಾದ ಮಲ್ಪೊಡು ಒಂದು ಪೂರ ಆಂಡತ. ಹಾಂ ಬೊಕ್ಕ ಉಂದಿತ್ತೆ ತೂಲೆ ಕೋರಿ ಕೈದೆ ಯಾನೊಂಚೂರು ಚಟ್ಟೆದ ಗೆತ್ತೊನ್ವೆ ತುಲ ಉಂದೆನ್ ಗೆತ್ತೊನ್ವೆ ಉಂದೆನ್ ಇಂಚ ದೀಪೆ ಯಾನ್ ಉಂದೆನ್ ಇಂಚ ದೀದ್ ಐಕ್ ದಾದ ಮಲ್ಪುವೆ ಐಕ್ ಈ ನ ಖಾಲಿ ಕೆಚಪ್ಲ ಪಾಡೊಲಿ ಆಂಡ ಯಾನ್ ಎನ್ನೆ ನಮ್ಮ ರೀತಿಡ್ ಮಲ್ಪುಗ ಪಂದ್. ತೂಲೆ ಎಡ್ಡೆ ಆಪುಂಡು ಉಂದು. ಇತ್ತೆ ದಾದ ಮಲ್ಪುಗ ಟೊಮೆಟೊ ಪಾಡೊಡ ಬೊಡ್ಚಿ ಟೊಮೆಟೊ ಪಾಡುಜೆರ್ ನೆಕ್ಕ್ ನಗೆಟ್ ಪೊರ್ಕರ್ಗ್ ಉಂದು ಇತ್ತೆ ನೆಕ್ಕ್ ಒಂಜಿ ಪೂರ ಉಂಡತ ಯಾನ್ ಪೂರ ಪಾಡಿಯತ್ತ ತೂಲೆ ಉಂದು ಇಂಚ ದೀವೊಡು ಅವೆನ್ ದೀದ್ ಇಂಚ ಚಟ್ಟೆ ಮನ್ಪುನೆ ತೂಲೆ. ಎಂಚಿನಾಂಡು ಬರ್ಗರ್ ರೆಡಿ. ಬಲೆ ಬಲೆ, ಏರ್ ಬರ್ಪಾರ್ ಜೋಕ್ಲೆ, ಬಲೆ ತಿನ್ಲೆ ಬರ್ಗರ್. ಯಾನ್ ನಿಕ್ಲೆಗ್ ಶೋಕು ಮಲ್ತ್ ತೋಜಾವೆ, ಪ್ರೆಸೆಂಟ್ ಮಲ್ಪೆ. ತೂಲೆ, ಎನ್ನ ಬರ್ಗರ್, ಕೋರಿದ ಬರ್ಗರ್. ಕೋಡಿ ಕೋರಿದ ಬನ್ಸ್ದ ಒಟ್ಟುಗು ಒಂಜಿ ಅಟಿಲ್ ಜೋಕುಲೆಗ್, ನಮ್ಮ ತುಳುನಾಡ್ದ ಜೋಕುಲೆಗ್. ಮಲ್ಲಕುಲ್ಲ ತಿನ್ಲೆ. ಒಂಚೂರು ಖಾರ ಬುಡಣ್ಣ ಖಾರ ಪಾಡ್ಲೆ, ಕಾಯಿ ಮಿಂಚಿ ತುಂಡು ಮಲ್ತು ಪಾಡೋಲಿ, ಎಂಚಲ ಮಲ್ಪೊಲಿ. ನಿಕುಲು ಒಂಜಿ ಅನ್ ಎನ್ನ ವಿನಂತಿ, ನಿಕುಲು ಮಾತೆರ್ಲ ಒಂದು ಎಂಚಿನ ಗೊತ್ತುಂಡೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ತಂಡ ನಿಕಲೆಗ್ ತನ್ನಾತಿಗೆ ಬರ್ಪುಂಡು ಎನ್ನ ಪೂರ ಒಂದು ಪಂಡ ವಿಡಿಯೋ ಪಾಂಡ ಅಂದ್. ಯಾನೆನ್ನುವೆ, ಎನ್ನ ಜೋಕುಲೆಗ್ಲ, ಎನ್ನ ಜೋಕುಲು ಪಂಡ ತುಳುನಾಡ್ದ ಜೋಕುಲು, ನಮ್ಮ ಜೋಕುಲು, ಅಕಲೆಗ್ಲ ಒಂಚೂರು ಚೂರು ಎಂಚಿನ ಅಂಡ ಮಲ್ತದು ತೋಜಾಗ ಪಂದ್. ತೂಲೆ, ಒಂದು ಎಂಚ ಬೈದುಂಡು. ಒಂದು ಪಂಡ ಅವು ಒಂದು ಕೆಚಪ್ಗೆ ಆ ಒಂದತ್ತ ಮಂಜೊಲ್ದ ಪೊಡಿಲ ಗರಂ ಮಸಾಲೆ ಪಾಂಡದ ಅವು ಮಸ್ತ್ ರುಚಿ ಆಪುಂಡು ಅಂದ್. ಲಾಯ್ಕ್ ಆಪುಂಡು. ಮಲ್ತ್ ತಿನ್ಲೆ ನಿಕು, ಎಂಕ್ ಪನ್ಲೆ ಎಂಚ ಆತುಂಡು ಪಂದು. ತೂಲೆ, ನಾಮ ನಾನೊಂಜಿ ವಿಡಿಯೋಡು ತಿಕ್ಕಗ. ಭಾನುಮತಿ ಶೆಟ್ಟಿ ಕಿಚನ್, ಭಾನುಮತಿ ಶೆಟ್ಟೀಸ್ ಕಿಚನ್. ನಿಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಮಾತೆರ್ಲ ಆರೋಗ್ಯಡು ಉಪ್ಪುಲೆ. ಮಾಸ್ಕ್ ಪಾಡ್ಲೆ. ಪಿದಾಯಿ ಪೋನಾಗ ಒಂಚೂರು ದೂರ ದೂರ ಹೊಡ್ದು ಪೋಲೆ. ಕೆಲ ಸರ್ತಿ ತೂಪೆಯಾನು ಅಲ್ಪ ನಿಕಲ್ನ ಸಭಾ ಸಮಾರಂಭ ಮಾತ ಆಪುಂಡತೆ. ಅವು ಯಾನ್ ಬರೆಯಪೆಲ, ಡಿಸ್ಟೆನ್ಸ್ ದಿಲೆ ಬಂದು ಪಂಡ ಸಾಮಾಜಿಕ ಅಂತರ ಕಾಪಾಡಲೆ. ನಮಕ್ ಏತ್ ನಮ್ಮ ಜಾಗ್ರತೆ ಉಪ್ಪುನ ಆತೆ ಎಡ್ಡೆ. ಅಂಚನೆ ಮಾತೆರ್ಲ ಸೌಖ್ಯಡು ಉಪ್ಪುಲೆ. ನನೊರ ತಿಕ್ಕುಗ. ನಿಕಲ್ನ ಭಾನು, ಭಾನುನ ಅಟಿಲ್.